ಆಯ್ತು ಇಲ್ಲಲ್ಲ ಮೆತ್ತದು ನಾಲ್ದಿಗೆ ಬಲಿ ಬರ್ರೆ ಅವು ಕರಾಂಡಿ ಅವನ ಸೆಕಡುಂತಿನ ಕಾರ್ ನನ್ನದಾಲ ಅನ್ಪ್ಲೇಕೆ ಜೋ ಪುಟ್ಟ ನಾನು ಎಂಚಿನಿ ಶೂಕುಂಡಿಯೋ ಎನ್ನ ಮೋನಿದ ಕಲರ್ ಲವಲೋಂಜಲಿಕ್ ಮಂಡೆ ನಿನ್ ಕೈಕ್ ಮ್ಯಾಚಿಂಗ್ ಬ್ಲೌಸ್ ನೀವು ಬ್ಲೌಸ್ ರೆಡಿಮೇಡ್ ದೇತನಿ ನೀನು ಯಾನ ನನ್ನ ಮದ್ರಂಗ್ ದಿಯರೆ ಕಲ್ಪನೆ ಇಡ್ಡೇತನಾ Hi guys, welcome back to my YouTube channel. Good afternoon. Ini yana onji ಸುಮಾರು ದಿನ ಯಾಕೆ ವ್ಲಾಗ್ ಮಂತಂದಿಲ್ಲ ಮತ್ತೆ ಗ್ಯಾಪ್ ಆಂಡು ಒಂಚೂರು ಇಲ್ಲಲ್ಲಿ ಬಿಸಿ ಬಜ್ಜೆ ಚೂರು ಕಲೆ ಒಂದಿತ್ತೆ ಚೂರು ಕೈಕೆಲ್ಲ ತಾಗಂಡು ಅಂಚ ಮಧ್ಯಾಹ್ನ ನಾಗ ಸ್ಟಾಪ್ ಮಾಡ್ತಿದ್ದು ಬಜ್ಜೆ ಕಲೆ ಪುನಃ ಇದೆ ಪೇಂಟಿಗೆ ಪೋಂದಿಲ್ಲ ಸಿದ್ಧ ಕಟ್ಟೆಗೆ ಅಂಚ ಜನಲಿನ ಬರ್ಪಲ್ ಪಂಡ ಎಂಕ್ಲೆಗೆಲ್ಲ ಒಂಜಿ ಮ್ಯಾರೇಜಿಗೆ ಪಾರಂಡು ಸಂಡೇ ಅಂಚ ಐಬ್ರೋಸ್ ದೆಪ್ಪೇರಂಡು ಆಲ್ನಲ್ಲ ಅಂಚ ಪೋಂದುಲ್ಲೇನು ಇಂಕ ಅಲ್ಲ ಅವಳು ತಿಕ್ಕು ನಾನು ಐಬ್ರೋಸ್ ಮನ್ಪಂದೆ ಒಂಜಿ ಅರ್ಧ ವರ್ಷ ಅಂಡೆ ಏಪ ಮಂತದೇನೆ ಇಂಕೆ ಗೊತ್ತಿಜ್ಜಿ ಪಂಡ ಎನ್ನ ಆತದಲ್ಲ ಗಲೇಜಿಜ್ಜಿ ಇತ್ತು ನಂಚನೆ ಎಡ್ಡುಂಡು ಹಾಗೆ ಅಂದೆ ಪೇರೇನು ಹೋಪುಜಿ ಅಂಚ ಮಸ್ತ್ ದಿನ ಆಯ್ಬೋಕ ಪಾರ್ಲರ್ಗೆ ಪೋಂದುಲ್ಲೆ ಬೊಕ ಪಾರ್ಲರ್ಗೆ ಪೋಪುನುಂದೆ ಇಜ್ಜಿ ಫೇಶಿಯಲ್ ಪೂರ ಮಂತರಿತಾನೆ ಇಲ್ಲಲೆ ಮಲ್ಪುನು ಅಂಚ ಆತು ಟೈಮ್ ಇಲ್ಲ ಇಜ್ಜಿ ಅಲ್ಪ ಬೋದು ಸುಮಾರು ಬರ್ದು ಕುಲ್ಲೋಡಾವಣ ಒಂಜಿ ಫೇಶಿಯಲ್ ಮಲ್ಪೋಡ ಅಂಡ ಆಯ್ತು ಬೊಕ್ಕ ಒಂದ್ಸರಿ ಮನ್ಪದಿತ್ತೇನು ಸುಮಾರು ಬರ್ದು ಕುಲ್ಲೋಡವಳು ಆಯ್ತು ಇಲ್ಲಲ್ಲ ಅಂಡ ಮೆತ್ತದು ನಾಲ್ದಿಗೆ ಬಲಿ ಬರ್ರೆ ಅಪ್ಪನು ಪಂಡ ಒಂಜೊಂಜಿ ಕೆಲಸ ಅಂಡಲ್ಲ ಮಲ್ಪೇರೆ ಅಪ್ಪ ಅಂಚ ಕುಲ್ಲುನ ಆತು ಪೇಷನ್ಸ್ ಇಜ್ಜಿ ಇಂಕ ಇಲ್ಲಲ್ಲ ಅಂಚನೆ ಅಂಚ ಪೋಂದುಲ್ಲೆ ಬಚ್ಚಿದವನು 2 ಗಂಟೆ ಒಂದು ಬತ್ತಂಡು ನನ್ನ ಪಾಪ ಅಲ್ಲಿ ಇತ್ತು ಬಡಲಾವು ಯಾನೋನ ಸುಂಡು ಪಿದಾಡ್ನಿ ತೂಕಾಲ್ ಬದ ಜ್ಯೂಸ್ ಮೀ ದೇತಂದು ಪರೋಲಿ ಆತ ಅಂಚ ಯಾನೈತೆ ಪೋಪೆ ಅವಳು ತಿಕ್ಪೆನಿಕ್ಲೆಗ್ ಅಲ್ಲ ಒಲಿಪ್ಪಲ್ ಬೊಕ ಸಾರಿ ಪೂರ ದೇತಂದೆ ಬೊಕ ತೂಪಾವೆ ನಿಕ್ಲೆಗ್ ಜನನಿ ತಿಕ್ಕಲ್ಲ ಅಲ್ಲಿ ಬಡ ಒಂದಿತ್ತೇನೆ ಈಗ ಫ್ರೈಡ್ ರೈಸ್ ತಿಂತಂಗ ಯಾನುಂಟೆ ಆರು ತಿಂತಿದ್ದಂತಲ್ಲ ಸತ್ಯ ಉಂಟೆ ಐನ್ ತಿಂದು ಯಾನು ಅನಸುಂಟೆ ಸತ್ಯ ಅವು ಕರಾಂಡಿ ಅವನ ಸೆಕಡುಂತಿನ ಹಾಂ ಅದೇ ಉಂಟ ಸಾಕು ಆಂಡ ಎಲ್ಲ ಅವು ಒಂದು ಬ್ಲೌಸ್ ಸ್ಟಿಚ್ ಬಿಡ್ಪದೆ ಅವು ಪಾಡ್ತಿಲ್ಲ ಫೋನಾಗ ಲೂಸು ಟೈಟ್ ಆಂಡ ಸರಿ ಮದ್ರೆಂಗೆ ತಂದೆ ಲಿಪಿ ಅಮ್ಮನ ಅಂಗಡಿ ಪೋಯ ಏನು ಫಾಲ್ ತೊಂಡ್ರಂಡು ಬೊಕ್ಕ ಪಿನ್ ಬರೋದು ಅವು ಫಾಲ್ ಅವು ಸಿದ್ಧತೆ ವಹಿಸದ ರೆಡಿ ಯಾರು ಮತ್ತೆ ಒಡೆಯಿಂದ ಬಾರಿ ತನ್ನ ಮಂಚೆ ಅಂತ ಜ್ಯೂಸ್ ಉಂಡೆ ಅವ ಎಲ್ಲವ ಇದನ್ನ ಬಾಟ್ಲಿದ ಎಂಕ ಎಳ್ಳೋ ಜ್ಯೂಸ್ ಪಾರಿಯಾ ತಿಂದ ನಾನೈತೆ ಪಾರ್ಲರ್ ಪೋಡು ಪೇಮೆಂಟ್ ಕೊಡು ಫಸ್ಟ್ ಅಂಗಡಿಗೆ ತೊಂಡ್ರೆ ಬರ್ತದ ಅದೇ ತನಗೆ ಗೊತ್ತಿಚ್ಚಿ ಬ್ಲೌಸ್ ಬೀಡ್ಸ್ ಒಂಚಿ ಬೋರ್ಡ್ ಪಂಡೆ ಚಪ್ಪಲ್ ತಗೊಂಡಿಲ್ಲ ನಾವು ಪೂರ ಕುಂದು ಹತ್ತಂದು ಮೊಲು ಮಸ್ತ್ ಐಟಮ್ ಉಂಡು ಶೋಕ್ ಹೊತ್ತಾರೆ ಮಂತ್ ದೀತಿರ್ ಪಲ್ದೆ ತೊನೊಂದುಲ್ಲ ಒಂಜಿ ತಿಕ್ಕಂಡು ಆಯ್ತಾ ನಾನು ಒಂಜಿ ಜಾತಿ ತಿಕ್ಕಿ ಒಂಜಿ ಎನ್ನ ಮಾಡೊಂದಾರು ಇದು ಶೂ ಚಪ್ಪಲ್ ತುಳಿ ರಾಸಿ ಪಾಡ್ದಿತ್ತ ಸ್ಕೆಚ್ ಬಂದಿದೆ ನಿಕ್ ಪ್ರಾಜೆಕ್ಟ್ ಇರುವ ಆಯ್ತು ಒಂಜಿ ತಿಕ್ಕಣ ಇನ್ನು ಪೂರ ಜನ್ಸಿಯ ಎಸ್ತಿ ತೊನೊಂದುಲ್ಲ ತಿಕ್ಕಿ ಜಲೆ ಬೋಡಾಯಿನ ಯಾನೊಂಜಿ ಟೀಯೇ ಅವಳು ಒಂದು ಬಾಯ್ಸ್ ಆಯ್ತು ಒಂಜಿ ಕೀನು ಕಪ್ಪು ಒಂಜಿ ಎತ್ತದ ಆಯ್ತಾ ನಾನೊಂಜಿ ಉಂಡು ಅಂಕಲ್ ಕೀನ್ ಮಾಡ್ರೆ ಎಂಕ ಆಯ್ತು ಒಂಜಿಚ್ಚಿ ಒಂಜಿ ಆಪುನಿ ಒಂಜಿ ಆಯ್ತು ಒಂಜಿಜ್ಜಿ ಬನ್ನಿ ಪಲ್ ದೇತು ಆಟ ತುಲಿ ಪೂರ ದೇತು ಆಡ್ದ ತೂ ಮೊಬೈಲ್ ಚೂರು ಲೈಫ್ ಲಾಂಗ್ ಬೇರೆ ಬಂಗಾರದ
ನೀನು ಯಾಪನ ಹೋಯ್ಬಟ್ಟತ್ತು ನಾನು ಎಲ್ಲೇ ಸಿದ್ಧಾದು ಅಂತ ಅಲ್ಲ ಕಾರ್ ಒಂಚೂರು ಇಂಚು ಆಗಲ್ಲ ಐಕ ಚಪ್ಪಲ ಕಾರ್ ನನ್ನದು ಹಾಲು ಅನ್ಪ್ಲೇಕೆ ಜೋ ಪುಟ್ಟ ನಾನು ಎಂಚಿನಿ ಎಷ್ಟು ಒಂದುಲ್ಲಲೆ ತಿಕ್ಕೊಂಡಿಚ್ಚಿ ಫ್ರೆಶ್ ಪರ್ಚೇಸ್ ಪೂರ ಅದು ಬರ್ತೀನಿ ಮೊಲೊಂಜಿ ಚಪ್ಪಲ್ ತಿತ್ತೋನಿ ಒಂಜಿ ಶೂ ಅದ ಮಗ ಇಲ್ಲಲ್ಲಿ ತುಪ್ಪವ ಹಿಂಗೆ ಮುಸುಂಟು ತಿರ್ಗವನಿ ಇದು ಪರ್ಚೇಸ್ ಮಂತೇಳಿ ಇತ್ತು ನೆಟ್ ಫಾಲ್ ಉಂಡು ಎಡದಕ್ಕ ಇಚ್ಚಿ ಅಡ ಮೊಬೈಲ್ ಇಚ್ಚಿ ಬೊಕ ಹೇರ್ ಬ್ಯಾಂಡ್ ತಂದೆ ಫೇಶಿಯಲ್ ಮನ್ಸೇರೆ ಬೈಯೋಗ್ ಬಲ್ಲ ಫೇಶಿಯಲ್ ಮನ್ಕ ಇನ್ನು ಪೂರ ರೆಡಿ ಅವಡು ಇನ್ನು ಸಾರಿ ಪೂರ ಪಿನ್ ಮರ ಮಂತ್ ದೀಪೆ ಸಾರಿ ಗಳಿ ಆನಂದ್ ಸಾರಿ ಆರ್ಡರ್ ಮಂತದೆ 5 ಗಂಟೆ ಲಕ್ಕುನಿ ಒಕ್ಕ ಆತ್ನಟ ಗೊತ್ತಾ ಬುಜ್ಜಿಯ ವೈಟೆ ಲೂಸ್ ಆಂಡ್ ವೈಟೆ ಫೋನ್ ಈ ಸರ್ತಿ ಬ್ಲೌಸ್ ಕರೆಕ್ಟ್ ಮಂತದೀತೆ ಈ ಸರ್ತಿ ಮಂಡೆ ಬಲ್ತದ ನಾನು ಬೇಗನೆ ಮನ್ಪೋಡು ಅವು ಬಂದು ಮುರಂದಲೆ ಕಾಯರ್ ಬದಲಿ ಆತ ఒక సరంగ్ పురిని పత్తదిప్పే ఆర్డర్ మంచిదే తూక ఎంచుండు యాన్ సారీదే తొంజి ఆన్లైన్ పండుదు కొంచెం అడ్డదే తొండే ఒక ఇంకా అర్జెంటుగా పోవాండాలి ఇన్స్టాగ్రామ్ పేజ్ మీని తిక్కిజి ఒక మీషోడ ఆర్డర్ మంతే ఎడ్డే బತ್ತన బర్పుడు ఇజిన రిటర్న్ మన్పుగాను పెంచిన తుత్తియొక్కనా దా తుత్తియొక్క రిటర్న్ మన్పొలి దాల తొందరిచ్చి ಹಂದಿಯ ಸತ್ಯ ತೂಪ್ ಸೇರಕ್ಕೆ ಮೀಸೋದಾಗ್ಲಿ ವಿಡಿಯೋ ತುಪ್ಪೇರನ್ನ ಸರಿ ಯಾವ ಮಾತ್ರ ಯಾ ಬುಗಾರ್ ದಿಜಿ ಯಾರು ಏನಾನಿ ಯಾ ಬುಗಾರ್ ಜಾನ್ ಪೂರ ಕರೆಕ್ಟ್ ಇಲ್ಲ ಪನ್ಪುಜಿ ನೀನು ಬುಗಾರ ಮಂಡೆನಾ ಯಾ ಬಂತಿ ಒಂದು ನರಮಣಿ ಪೂರ ಕರೆಕ್ಟ್ ಇಪ್ಪರೆ ಸಾಧ್ಯನೇ ಇಜ್ಜಿ ವೀಕ್ನೆಸ್ ಇಪ್ಪುಂಡು ಅದು ಕೆಲವು ಜನ ಪನ್ಪೇರದ ಜನನಿ ಯಾಕಲೆ ರಡ್ಡು ಮೋನೆ ನಾಲ್ ಮೋನೆ ಅಂತ ಅತ್ ರಡ್ಡು ಮೋನೆ ಅಂತಂದು ಅವರಿಗೆ ಗೊಂಜೆ ಮೋನೆ ಇಪ್ಪರೆ ಸಾಧ್ಯನೇ ಇಜ್ಜಿ ಜನ ಅತ್ತ ಅಂಚತ್ತು ಇದೆ ಮಾತಾಡಲ್ಲ ನಮ್ಮ ಕೋಪ ಪಾತಿರುವನ ಇಜ್ಜಿ ನಮ್ಮ ಸಮಾಧಾನ ಅಡ್ಲ ಪಾತಿರು ಜನ ಕೋಪ ಬನ್ನ ಕೋಪ ಅಂತ ನಾವು ಬೊಕ್ಕಂಜಿ ಪಾತಿರು ಜನ ಕಾಮಿಡಿ ಬೀರ ಅಂದ್ ಎನ್ನಂದು ಅಂಚೆ ಏನೇ ಗಲಾಟೆ ಮಂತೇನಲ್ಲ ಓದ್ಬೇಕು ಕ್ಯಾನೆ ಪಾತಿರು ಅಂದ್ ಅಂಚಿನಕ್ಲೆ ಮಾತ್ರ ದಕ್ಕುನಿ ದಕ್ಕಡಲ್ಲ ಒಕ್ಕ ಪದವನ್ನು ಅನ್ಪುಜೆಯ ಕೋಪ ದೀಪುಜೆ ಪಾತಿರು ಮಕ ಗೊತ್ತಾಗ್ತದ ಇದು ಎಲ್ಲೆಡೆ ಕೋಪ ಹಚ್ಚಿನಂತೆ ಬಿಡಿಸ್ಬರೋದೇ ಇದ ಶಾರ್ಟ್ ವೀಡಿಯೋ ಅನ್ಪುಗ ಫ್ರಂಟ್ ಕ್ಯಾಮರಾ ಇಂಚೆ ಬ್ಯಾಕ್ ಕ್ಯಾಮರಾ ವೀಡಿಯೋ ಅನ್ಪುಂತಾರ ಓಲಾ ಫ್ರಂಟ್ ಕ್ಯಾಮರಾ ವೀಡಿಯೋ ಅಂತಾನೆ ಮೊನ್ನೆ ಇದು ಒಂದು ಇಲ್ಲ ನಂದು ಅದ ಇಂಚ ವೀಡಿಯೋ ಮಾಡಿ ಕೀಪ್ ಮಾಡ್ತೀವಿ ఒక ಅಪ್ಲೋಡ್ ಮಾಡ್ತೀನಿ ಲೇಟ್ ಇನ್ಸ್ಟಾಲ್ ಮಾಡ್ತಿದ್ರು ಅವು ಕೆಲವೊಂದು ಉಂಟು ಕೆಲವೊಂದು ಡಿಲೀಟ್ ಆಗ್ತದೆ ಸ್ಟೋರೇಜ್ ಇದ ಪ್ರಾಬ್ಲಮ್ ಕ್ಯಾನ್ ಪಾಡುಂಡು ಆಜಿ ತಿಂಗಳು ವೀಡಿಯೋ ಬೊಕ್ಕ ಪಾಡು ಮುರನಿ ಇಂಚು ಮಾತ್ರ ನಾನದ ಬೇಗ ಪಾಡಿ ನಾನು ಎಲ್ಲೆಡೆ ಹೋಪ ಇಂಚೆ ಬಾಜುಲ ಉಂಟು ಅಲ್ಲಿ ಪೋಪಲಿಗೆ ಬೊಕ್ಕ ಬಯ್ಯ ಬರ್ಪಡಿಗೆ ಅನ್ನಾರ ಚಪ್ಪಲ್ ತೂಪದೆ ಏನಮ್ಮ ಬಜ್ಜಿಗೆ ದೂರ ಹೋಗ್ತದ ಶೂಕುಂಡಿಯೋ ಎನ್ನ ಮೋನಿದ ಕಲರ್ ಲವಲೊಂಜಲಿಕ್ ಮಂಡೆ ಮಂಡೆ ಇಲ್ಲಿ ಇಂಚೊಲ್ಲಲು ಅಮ್ಮ ಬಾಯ್ ಬಣ್ಣ ಮೊಲಲ್ಲ ರೆಡಿ ಇಲ್ಲಲ್ಲ ಚಿಂಟಿ ಏರಿಯಾ ಗೈಸ್ ಪೋದು ಸ್ಕರ್ಟ್ 19 ಗೋಲ್ಡ್ ಕಲರ್ ಸಾರಿ ಒಂದು ಸ್ಕರ್ಟ್ ఒక 12 12 ಏತಿತ್ತಿನೆಲ್ಲ ಯೋಚಿ ದಕ್ಕದು ಹೋಗ್ಕೊಂಡವರಲ್ಲ ದಾದ ಮಾಡಿ ನಾನು ಇತ್ತರ ನೆಲ ಒರೆಸೋಡು ಅದಕ್ಕೆ ಕಜಿಪಾವೋಡು ಅದಕ್ಕೆ ಬೆಂದರ್ಸು ಬಾಡೋಡು ಬೊರಿಯೋಡು ಏತು ಮಾತ್ರ ಕೆಲಸ ಉಂಡು ಐರ್ದು ಬೊಕ್ಕ ಸಾರಿ ಪಿನ್ ಮನ್ಪೋಡು ಗಜಾನನಿನಲ ಒಂಜಿ ಬ್ಲೌಸ್ ಪೂರ ಟೈಟ್ ಮಿಟ್ ಮನ್ಪೆರುಂಡು ಐಡ್ದು ಈತ್ ಪೂರ ಅನಗ ಏತು ಕೊಡ್ತಾ ಮುಂಗತಿಚ್ಚು ಮೂಜಾರೆ ಕಾರಿಂಡು ತೇಂದ್ರ ಬರಪ್ಪ ಬೇಲೆ ಮುಗಿಪೋಡು ಸಾರಿ ತೂಪವೆ ಅಂಕಲೆ ಬೊಕ್ಕ ಚಪ್ಪಲ್ ಬರ ತೂಪವೆ ಫಸ್ಟ್ ಕೆಲಸ ಮನ್ಪೆ ನೀರು ಪಾರೋಡು ಫಸ್ಟ್ ಬಾಜುಲ ಅಲ್ಪ ಜ್ಯೂಸ್ ಮಾಡ್ತೀನಿ ಹೋಗ್ಬೋದು ನಾನು 1 hour later ಗೈಸ್ ಕಜ್ಪಾಣಿ ಕೆತ್ತಿ ಚೂರು ಎಗ್ ವೈಟ್ ಇದೆ ತಿತ್ತೆ ಹೇರ್ ಮಾಸ್ಕಿಗೆ ಮುಖ ಮಾಡು ಇತ್ತೆ ಜನನಿ ಬರುವಲ್ಲ ಮೆಹಂದಿ ಇದೆಯಲ್ಲ ಎರಡು ಮನಿಕ್ಲೆಗೆ ಸಾರಿ ತುಪ್ಪವೆ ಕೊಂಚ ಸ್ಟಿಚ್ ಒಂದು
ಫಾಲ್ ಕುಲ್ಲ రెండు ఇక్కడ 19 ಫಾಲ್ ಗೋಲ್ಡ್ ಸಾರಿ ಓಕೆ ನೀವು ಹೊನೆದೆ ಒಂಜಿ ಹೇರ್ ಬ್ಯಾಂಡ್ 19 ಒಂಜಿ ಲಬ್ಬರ್ ಈ ಚಪ್ಪಲ್ ನಮ್ಮ ಜೀನ್ಸ್ ಬಾಡುತ್ತ ಟಾಪ್ ಮಾತ ಐಕ್ ಮಾತ ಶೋಕ್ತೋ ಜೂಪಿದೆ ಔಟ್ ಸೈಡ್ ಫೋನಕ ಐಕೊಂದು ಒಂದು ಚಪ್ಪಲ್ ತೆತ್ತೊಂದೆ ಎಡ್ಡೆಂಡ ಪನ್ನೆ ಐದು ಬುಕ್ಕ 15 ಪಾಡ್ರಿ ಈ ಚಪ್ಪಲ್ ತೆತ್ತೊಂದೆ ಪಂಡ ಒಂಚೂರು ಹೀಲ್ಸ್ ಇತ್ತನ ಮಸ್ತ್ ಇತ್ತನದೇ ತೊಂದುಂಚಿ ಐದು ಬುಕ್ಕ ಒಂಚೂರು ಹೀಲ್ಸ್ ಬತ್ತಿನ ಪೂರ ಪಾಡ್ರೆ ಆಪಿಜಿಂಕ್ ಐಕ್ ಒಂಚೂರು ಇಂಚಿನ ಹೀಲ್ಸ್ ಚಪ್ಪಲ್ ತೆತ್ತೊಂದೆ ಚೂರು ಹೀಲ್ಸ್ ಅಂದತ್ತು ಚೂರು ಎತ್ತರುಂಡಾತಿ ಇಟ್ಟು ಬೂರೇ ಇದೆ ಅಲಾವಂತ ಬಾಕಿದ ಕೆಲವೊಂದು ಹೀಲ್ಸ್ ಬರ್ಕೊಂಡತ ಐಟ್ ನಡಪೇರನೆ ಎಂಚ ಮೇಂಟೈನ್ ಮನ್ಪೇರ ತೆನನ್ ಪಿದೈದಿಕ್ಕು ಲೈದಿ ನಾನು ಎರ್ಪೇರು ದಯಮಾಡ ಚಪ್ಪಲ್ ಲೈ ಕನೇರವಲ್ಲಿ ಮನ್ಪೇರು ಹೆಂಗೆ ಗೊತ್ತಿಚ್ಚಿ ಅಪುರ ಪೊಕ್ಕಡಿ ಪೊಸತ್ತ ಮಲ್ದಿಚ್ಚಿ ಫಸ್ಟ್ ಗರಕನವಲ್ಲಿ నేనైతే ಪಿದೈದಿದ್ದು ಬರ್ತಾ ಇವಕ್ಕೆ ಸಾರಿ ತುಪ್ಪವೇ ನಿಕ್ಲಿಕ್ಕೆ ಗೈಸ್ ಇಂದುವೆ ಸಾರಿ ಇಂದು ಟಿಶ್ಯೂ ಸಾರಿ ಪಣ ಮಸ್ತ್ ಅಟಾರ ಉಂಟುಂಟು ಲಂಚ ಇನ್ನು ಸೆರಂಗ್ ಪತ್ತದಾಯಿ ಬೊಕ್ಕ ಇಸ್ತಿರಿ ಮನ್ಪೊಡು ಐಬಕ್ಕ ನೆಟೆ ನೆರಿಗೆ ಪುರ ಪತ್ತು ಅದ ಇಸ್ತಿರಿ ಮನ್ಪೊಡು ಅಪ್ಪ ಶೋಕ್ ಉಂಟುಂಡು ಈ ಚಿಂಡ ಅಟಾರ ಉಂಟುನೆ ಅತಿ ಐಕ್ ಒಂಜಿ ಇಂಚಿನ ಸಾರಿ ಎಂಡೆ ಇಜ್ಜಿ ಇಂದುದೇ ತೊನ್ನಿ ಟಿಶ್ಯೂ ಸಾರಿ ಇಂದು ಯಾನ್ ದೇತ ನೀನು ಮೀಶೋಡು ಯಾನ್ ಮುರೆ ಬಲೊಂತೆ ಸಾರಿ ದೇತ ಒಂಜಿ ನಾನು ಆನ್ಲೈನ್ ಬಂದು ಅದನ್ನ ಇಷ್ಟ ಏರ ಸ್ಟೇಟಸ್ ಪಾರ್ದನ ತೂದಿತ್ತೆ ಐನ್ ತೂದು ಶೋಕುಂಡತ ಬಂದೇ ತೊಂದಿನಿ ಈ ಸಾರಿ ಎಲ್ಲ ವೇರ್ ಮನ್ಪುಗ ಬಂದು ಎರಗಂಡ ಲಿಂಕ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಐಬಕ್ಕ ನೆಕ್ ಬ್ಲೌಸ್ ರನ್ನಿಂಗ್ ಬ್ಲೌಸ್ ಒಂದು ಇತ್ತಂಡು ಅಂಡ ಬ್ಲೌಸ್ ಹಿಂಗೆ ತಿಕ್ಕೀಜಿ ಅವು ಬ್ಲೌಸ್ ಪೀಸ್ ದೆಪ್ಪರೆ ಪೋಂಡ ಸಾರಿ ಲೆಂತ್ ಕಮ್ಮಿ ಹಾಕೊಂಡು ಬಂದು ದೆಪ್ಪರೆ ಪೋತಿ ಚಂಚ ಅಡೆಗೆ ಅರು ಹಾಕುದೆ ಇಪ್ಪಡೆ ಅದಕ್ಕೆ ಐಕ್ ಮ್ಯಾಚಿಂಗ್ ಬ್ಲೌಸ್ ಬ್ಲೌಸ್ ರೆಡಿಮೇಡ್ ತಂದೀನಿ ಮೀಶೋ ನಿಕ್ಲೆ ಎಂಚ ತೋಜನ್ ಗೊತ್ತಿಜ್ಜಿಂದು ಮೆರೂನ್ ಕಲರ್ ಪಂಡ ಎಂಬ್ರಾಯ್ಡರಿ ಬ್ಲೌಸ್ 300 ರೂಪಾಯಿ ಅಂತ ಕೊಡ್ತೆ ಅಂದು 300 ಚಿಲ್ಲರೆನೆ ಅಂತ ಕೊಟ್ಟೆ ಆವಲಿ ಇತ್ತೆ ನಮ್ಮ ರೆಡಿಮೇಡ್ ಬ್ಲೌಸ್ ತೊನ್ನಾಗ ಬ್ಲೌಸ್ ಚೂರು ಉದ್ದೆಪ್ಪುಂಡು ಪಂಡ ನಮಕ್ ಬ್ಯಾಕ್ ಮೂಲು ಬೇರೆ ಡೀಪ್ ಇತ್ತಿಂದ ಎಡ್ಡೆದ ಅಂಚ ಚೂರು ಅಗಲ ಇತ್ತುಂಡು ಐಕೆ ಅಂದಾದ ಮತ್ತೆ ಒಂದು ಪೀಸ್ ಕಟ್ ಮಂತದು ಐದಕ್ಕೆ ಪಿರಾಯಿಕ್ ಚೂರು ಆಲ್ಟ್ರೇಷನ್ ಪೂರ ಮಂತೆ ಮಸ್ತ್ ಈ ತಗಲ ಇತ್ತುಂಡು ಐಕ ನೆಟ್ಟೆ ಕಟ್ ಮಂತದೆ ಈಗ ಪೀಸ್ ಕುಲ್ಲದು ಒಂಚೂರು ಅಂಚಿಂಚ ಆತ ನಾವು ಗೊತ್ತಾವಂದು ಯಾಂದೆ ತಂದಿನಿ 34 ಸೈಜ್ ಪಂಡ ಇಟ್ಟು ಟೈಟ್ ಫಿಟ್ ಮಂತದೆ ಈ ಎಂಬ್ರಾಯ್ಡರಿ ಬ್ಲೌಸು ಕಮ್ಮಿ ಸೈಜ್ ತಿಕ್ಕುಜಿ ಕೆಲವೊಂಜಿ ತಿಕ್ಕೊಂಡು ಅಂಡ ನಮ್ಮ ಸೈಜ್ ತುಂಡು ಆತಿದೆ ತೊನ್ನೆಟ್ಟೆ ಅಂಡ ತಿಕ್ಕಿಜಿ ಹಿಂಗೆ ಆತ ಸಪೂರದ ಎನ್ನ 30 ಸೈಜ್ ಹೆಂಗೆ ತಿಕ್ಕಿಜಿ ಐಕ 34 ಇತ್ತಾನೆ ಅಡ್ಜಸ್ಟ್ ಮಂತದೆ ತೂಕ ಇಂಚ ತೋಜುನು ಉಂಟು ಎಲ್ಲೆ ನೆಕ್ ಚೂರು ಎಮ್ಮಿಂಗ್ ಮನ್ಪೋಡು ಜನನಿ ಬತ್ತಲೆ ನಾ ಚಪ್ಪಲ್ ಪಾರ್ತು ಒಂದು ಅಲೆಗು ಪೋಪು ಜೋವುಲ ಕಾರ್ಗ್ ಅಲ್ಲ ಕಾರ್ಗ್ ಸೈಜೇ ತಿಕ್ಕುಜಿ ಆಲೊಂಜಿ ಜಗತ್ತದ ಅದ್ಭುತ ಗೊತ್ತಾಡಿ ಅಲೆಗ್ ಚಪ್ಪಲ್ ತಿಕ್ಕ್ಯಾರ ಬಂಗ ಚಪ್ಪಲ್ ಮಲ್ಪೋಡತಿ ಬಂಗಾರದ ಈ ಅತ್ತಿ ಈ ನಿಕ್ ಮನ್ಪೇರ ಮಾಡ್ಗೊಂದು ಚಪ್ಪಲ್ ಅದ ಸೈಜ್ ಹಾಪುಜದ ಅಲ್ಲ ಕಾರ ಒಂಥರ ಇಂಚ ಅಗಲ ಓವು ಸೈಜ್ ಎಲ್ಲ ಹಾಪುಜಿ ಅವು ಓವ ಒಂಜಿ ಬ್ರ್ಯಾಂಡ್ ಓವ ಅಂಡಲ ಸೈಜ್ ಅಣ್ಣ ಮಾತ್ರ ಏನಿದೆ ತೊಗೊಂಡು ಹಾಪು ಬಾರಿ ಬಂಗನಿಕ ಚಪ್ಪಲ್ ನಾಡ್ರೆ ಮನ್ಪೇರಾಟ್ ಓ ನಿಂತ ಪಾಲೆದಾವ ಸೀರೆದಾವ ಒಂಜಿ ದಿನಕ್ಕೆ ಐಕಂದು ಸೀರೆ ದಾಪು ನನಗೆ ತೊಟ್ಟೆ ಆಟಂದು ಒಲಿಯೆ ನನ್ನೇ ಪತ್ತು ಪಾಡುವ ಅಂತೆ ಅದೇ ಪಾತೋರುಡಿ ಸ್ಟಿಚ್ ಆತು ಬಿಟ್ಪಲ್ ಅಲ್ಲ ಸ್ಟಿಚಿಂಗ್ ಗೊತ್ತುಂಡ ನಿಂಗೆ ಗೊತ್ತಿಜ್ಜಿ ಅವನೆಟ್ಟುಂಡ ತಚ್ಚೈಕೆ ಬಾಳ ಓಕೆಲ್ಲ ನೀನಲ್ಲೆಲ್ಲ ನೊಟ್ಟಿಗೆ ಬರೆಯತ್ತ ತೂಪಲ್ಲ ಅಲ್ಲ ವಿಡಿಯೋ ಅದೇ ಉನ್ನತ ದೀಕ ತೌದಿಯರ ನಾವು ದೀಪ ಜನ ಒಟ್ಲ ಸೀತ್ ಮುಖಂಜಿ ಯಾವಾರೆ ಪೆನ್ನಿಲ್ಲ ಯಾವಾರೆ ಪೂಜೆ ಹೋಗಿ ಕಾಂತಿಕ್ಕಂದು ಮಾಡಿ ಎಂಕ ಟೈಮ್ ಉಂಡತ ಯಾವಾರೆ ಈ ಬರಲ್ಲ ಅದೇಂಗ ಡೇರ್ಲ ತೂಪು ಚೇರಿ ಬರೆನ್ನದ ಇಂಚ ಎಂಕೆಲ್ಲ ನೀ ಕಾಲೇಜಿಗೆ ಬರ ಪೋಂಡೆ ಎಲ್ಲ ಸೋಕು ಮೀಪುಂಡು ಗೊತ್ತನ ಕತ್ತರ ಬಾತ್ ಕೈನ್ ಸೋ ಕುಡ್ದು ಆರ್ಜೆ ಪೋಡಲ್ಲ ಕಾಲೇಜುಗಳು ಅಂದ ತೀರ ಮಕ್ಕಳ ಅಂತ ಮಕ್ಕಳ ಅನ್ಬಿಡಲ್ಲ ನೆರಿಯರ್ನ ಸಮಯ ನಿರೀತು ಈಗ ಕುಂಟಾಡ್ತೀನಿ ನನಗೆ ಮೆಸೇಜ್ ಆಗಿದ್ದೆ ಚೂರು ಪೋಜತ್ತೇನಾ ಕುಂಟಾಡ್ತೀಯ ಅದಕ್ಕೆ ಟೊಮೆಟೊ ಸಾರು ಅಂತ ಬೆಂದರ್ಸು ಮಾಡಿ ಕಜಾಡ್ತು ನೆಲವರೆ ಸರ್ ಎಲ್ಲ ಟೊಮೆಟೊ ಸಾರಿಗೆ ಅಂದಿಯ ಸತ್ಯ ಅಮ್ಮ ಇದ್ರ ಮಂಡೆ ಬಿನ್ನೆರಟ್ಟಿದ್ದೀರು ಏಪಲ ಮನ್ಪಿದ್ದೀರ ಇನ್ ಟೊಮೆಟೊ ಸಾರು ಮಂತಿತ್ತಲ್ಗೆ ಮಂಡೆ ಜಾನಿಜ್ಜಲ ಅಕ್ಕದ ಎತ್ತಿ ಮಿನಿ ಅಥವಾ ಬಲಿಯ ಹಾಲು ಸರ್ಲೇ
ಬದನೆ ಪಲ್ಯ ಉಂಡು ದಿನಾಡ ಈ ತಿಂಪುಜದ ಬದನೆ ಎಂಕಿಷ್ಟ ಗೊಜ್ಜು ಬದನೆ ಗೊಜ್ಜು ನಿಕ್ಕಿಷ್ಟೇನೋ ಹೆಂಗಿಷ್ಟೇನೋ ನಿಕ್ಕಿಷ್ಟ ಮಾತಾಡಲ್ಲ ಒಂಜೇರಿ ಚಿಪ್ಪು ಜೇರು ಗೊತ್ತಾನ ಆ ಎಲ್ಲ ಕೋರಿ ತಿನ್ನೊಚ್ಚು ನಿನ್ನ ಕೋರಿ ಹೆಂಗ್ ಪಾಡು ನೀ ಕೋರಿ ಇಷ್ಟ ಏನ್ ಪಾಡು ಯಾರಂಟಿ ಇಂಕು ಲೈಟ್ ಚೂಡಿದೆ ಒಂದು ಬಾಳ ಆಯ್ಲಾಗ ಪೂಡತ ಮಾರ ಇದ್ದಿ ಇಂಕ ಹೂವಿ ಬಸಿಟ್ಟು ನಾವು ಬಸಿಟ್ಟು ಡ್ಯಾನ್ಸ್ ಅಂತಂದು ಈ ಗೌರ್ಮೆಂಟ್ ಬಸಿಟ್ಟು ಧರ್ಮ ಏನಾದ್ರೂ ಕಡೆ ಇರಡು ಉಂಡದ ಇಪ್ಪಾಡು ಐತಂಡಿ ಪರ್ಸನ್ ಮೂರ ನಮ್ಮ ದೂರ ಹೋಯ್ನ ಅಡಿ ಮನೆ ಎಲ್ಲ ಮೂಜ ನಮ್ಮ ಇಂಕ ತರಕ್ಕೆ ಹೇರ್ ಮಾಸ್ಕ್ ಪೂರ ಪಾಡ್ರಂಡು ಆತನಕ ಒಂದು ಮಸ್ತ್ ನೀರ್ ಬೋಡ್ ಬೆಂದ್ರು ಒಂಜಿ ಮಂಟೆ ಬೋಡು ಇದಕ್ಕೆ ತಾರು ಮಾಡ್ಲೆ ಯಾನ್ ಪಾಡ್ದು ಬಿಡ್ತೆ ಬೆಂದ್ರಸು ಇವಾಗ ತೀರ ಹೋಗ್ತೀನಿ ನಿಜ ನೆನ್ಪೇಜ್ ನಾನು ಗೊತ್ತಾನೆ ಎನ್ನಡ ಆಧಾರ್ ಕಾರ್ಡ್ ಮೂಜುಂಡಿಯಾ ಒಬ್ಬ ಈ ಮೂಜಾ ಅಂದ ಪುಣ್ಯ ಯಾವ ಮೂಜಾತನ ಬಾಗತ್ತೆ ಒಂಜಿ ದಿನಟಿಗೆ ನಿನ್ನಟಿಗೆ ಓನಗಾಂಡು ಒಂಜಿ ಕಾಲೇಜ್ ಪೂರ ಕೊರ್ರಾಂಡು ಒಂಜಿ ಅಮ್ಮನಟಿಗೆ ಓನಗಾಂಡು ಇತ್ತೆ ಮದ್ರೆಂಗಿ ಶಾಸ್ತ್ರ ಉಂಡು ಮದ್ರೆಂಗಿ ತನ್ನ ಇತ್ತ ತುಲೆ ನಾನು ಪುಗಾರ್ನೆ ಅಲ್ ಮದ್ರೆಂಗಿ ದಿನಗೆ ನೀ ಕೆಡ್ಡ ಟ್ಯಾಲೆಂಟ್ ಉಂಡು ಪಾ ಮತ ಉಲ್ಲ ದಕ್ಕೇನ ಮರಲ್ಲ ನಮ್ಮ ಅಪ್ಪೆ ಬೇತೆ ಬೇತೆ ಅಂಡಲ್ ನಮ್ಮ ಜೀವ ಒಂಜಿ నీకు ఏం పని నాకేంట మంగోద ಫೈನಲಿ ಯಾನ ಮದ್ರೆಂಗ್ ದಿಯರ ಕಲ್ಪನೆ ಇಟ್ಟೆತ್ನಾ ಯಾರು ಮೀದು ಕುಲೊಂದಿರಿ ಇನ್ನು ಮದ್ರೆಂಗ್ ದಿಯರ ಅವಳ ಅಪ್ಪನ ಮದ್ರೆಂಗಿ ಮೂಲಾಂಡು ಎಂಕ ಅಪ್ಪದಿ ಪೇರು ದಿಯರ ಬರ್ಪಣೆ ಅಪ್ಪದು ಅದು ಸೆರಂಗ್ ಬರ್ತಾರುಂಡು ಸೀರೆದ ಎನ್ನ ಬಿಗ್ ಬಾಸ್ ತುಪ್ಪ ಇನಿ ಒಂದು ತಿಕ್ಕಣದ ಟಿಕೆಟ್ ಕ್ಯಾಪ್ಟನ್ అవులి మారత దండ్రాజ్ ఎట్ట గొబ్బొందు లేరు సపోర్ట్ మన్ ప్లే గొట్ మన్ ప్లే ನಾನ ಒಂಜಿ ರಡ್ಡು ವರ ಎನ್ನ ವಿಡಿಯೋ ಮಾಡ್ನ ಬರುವೇರ ಇಂದು ಆಲ್ನಾಳ ಸೀರೆ ಅಪ್ಪೆಲ್ಲ ಮಾತ ಸೀರೆ ಧನ್ಯ ಯಾನು ಮೋಲು ಎಲ್ಲ ಏರೆಂದು ಪುನಿಯರೆಂ ಬುಡ್ಪುನಿಂದಾವು ಅಲೆ ತರಗಿರ್ ಮುನಿ ನೀ ಸೋಕ್ ತರಕ್ ನೀ ಪಲ್ಕ್ಯಾಲ್ ನೆರ್ದು ಮೀತಿನ ನಿಜ್ಜಿ ಐ ಅವಿತ ಉನ್ಗಡ್ ಸೋಕವ ಯಾನಿಯತ್ ಗುಡ್ ನೈಟ್.